ಸಮಸ್ತ ತುಳು ಬಂಧುಲೆಗ್ ಎನ್ನ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ಬಲ್ಯಾಯೆ. ಒಂದು ಎನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್. ಇನ್ನಿ ಯಾನ್ ಪಾತೆರ್ರೆ ಪೋಪುನ ವಿಷಯ ಒಂದು ವಿಶೇಷವಾಯಿನ ವಿಷಯ. ದಾಯಪಂಡ ಎಂಕುಲು ತುಳುನಾಡಿನ ಜವಣರೆಗಾದ್ ಕಲ್ಪನ ಜೋಕ್ಲೆಗೆ ಬೋಡಾದ್ ಬಲ್ಯಾಯಸ್ ಎಜುಕೇಷನ್ ಆ್ಯಂಡ್ ಕನ್ಸಲ್ಟೆನ್ಸಿ ಪನ್ಪಿನ ಒಂಜಿ ಆನ್ಲೈನ್ ಸಂಸ್ಥೆಯನ್ನು ಎಂಕುಲು ಸ್ಥಾಪನೆ ಮಲ್ದ. ಈ ಸಂಸ್ಥೆಗೆ ಸಮಸ್ತ ತುಳು ಬಂಧುಲೇನು ಯಾನ್ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ಪೆ. ಇನ್ನು ಯಾನ್ ನಿಕುಲೊಟ್ಟಿಗೂ ಮೂಜಿ ಮುಖ್ಯ ವಿಷಯನು ಪಾತೆ ಮುಖ್ಯವಾದ ಈ ಬಲ್ಯಾಯಸ್ ಎಜುಕೇಷನ್ ಆ್ಯಂಡ್ ಕನ್ಸಲ್ಟೆನ್ಸಿ ಪನ್ಪಿನ ಸಂಸ್ಥೆ ಉಚಿತವಾದ ಬ್ಯಾಂಕಿಂಗ್ ಬೊಕ ಸ್ಪರ್ಧಾತ್ಮಕ ಪರೀಕ್ಷೆಲೆನ ಸಂಬಂಧಪಟ್ಟಿನ ಒಂದು ವೆಬಿನಾರ್ ಮಲ್ತೊಂದುಲ್ಲ. ಈ ವೆಬಿನಾರ್ ಬರ್ಪೆ ಆಯ್ತಾರ 16 ತಾರೀಕು ದಾನಿ 10 ಗಂಟೆ ಹಿಡ್ದು 11 ಗಂಟೆ ಮುಟ್ಟ ಮಲ್ತೊಂದುಲ್ಲ. ಡಿಗ್ರಿ ಆತಿನ ಡಿಗ್ರಿ ಕಲ್ತೊಂದಿಪ್ಪುನ 20 ವರ್ಷ ಹಿಡ್ದು 30 ವರ್ಷ ಮುಟ್ಟದ ನಡುತ್ತ ಪ್ರಾಯದ ಜೋಕುಲು ನೆಕ್ ಜಾಯ್ನ್ ಆದ ಉಚಿತವಾದ ಈ ವೆಬಿನಾರ್ದ ಒಂದು ಅನುಭವವನ್ನು ಪಡೆಯಲಿ. ಮೊಲು ಎಂಕ್ಲೆಡುಪ್ಪುನಂಚಿನ ಆನ್ಲೈನ್ ಕೋರ್ಸುಲು ಅವು ಬೇತೆ ಬೇತೆ ನಮನಿದ ಆನ್ಲೈನ್ ಕೋರ್ಸಸ್ ಉಂಡು. ಎಂಕಲ್ನ ಸಂಸ್ಥೆ ನಿಖಲ್ನ ಜೋಕ್ಲೆನ ಭವಿಷ್ಯದ ಶಿಕ್ಷಣಗೂ ಉದ್ಯೋಗ ఒక ಸ್ಪರ್ಧಾತ್ಮಕ ಪರೀಕ್ಷೆలను ಎಂಚ ಎದುರಿಸವುಡು ಪನ್ಪಿನ ಸ್ಪಷ್ಟವಾದ ಮಾರ್ಗದರ್ಶನ ಕೊರ್ಪ. ಇನಿತ ಪರಿಸ್ಥಿತಿಡ್ ಸಾರಕಟ್ಲೆ ಜೋಕುಲು ಡಿಗ್ರಿ ಮುಗಿತದು ಉಪ್ಪುವೆರು ಮುಲುವಂಜಿ ಮಲ್ಲ ಪ್ರಶ್ನೆ ದುಂಬುಕು ದಾನೆ ಮಲ್ಪುನು ಪನ್ಪೆನವು. ಓ ಪರೀಕ್ಷೆ ಬರೆಯುವುದು, ವಾ ಉದ್ಯೋಗ ಎಡ್ಡೆ, ವಾ ಕೋರ್ಸನ್ನು ಮಲ್ಪೋಡು, ಓ ವಿಷಯನು ಓದುಡೆಂಕುಲು ಒಲ್ತುರ್ದು ಸುರು ಮಲ್ಪೋಡು. ಮೊಲು ಜೋಕ್ಲೆಗ್ ಬೋಡ್ನಾಥ ಸಾಮರ್ಥ್ಯ ಒಪ್ಪುಂಡು ಅಂಡ ಸರಿಯಾದ ಮಾರ್ಗದರ್ಶನಕ್ಲೆಗ್ ಬೋರ್ಡ್ ಹಾಕೊಂಡು ಒಂದೇ ಕಾರಣಕ್ಕೆ ಬೋಡಾದು ಬಲ್ಯಾಯಸ್ ಎಜುಕೇಷನ್ ಆ್ಯಂಡ್ ಕನ್ಸಲ್ಟೆನ್ಸಿನ ಎಂಕುಲು ಸುರು ಮಲ್ದ. ನಮ್ಮ ಉದ್ದೇಶ ಕೇವಲ ಕೋರ್ಸ್ನ ಮಾರು ನತ್ತು ಜೋಕ್ಲೆನ ಭವಿಷ್ಯದ ನಿರ್ಮಾಣಕ್ಕೆ ಬೋಡಾದು ಒಂಜಿ ಉತ್ತಮ ಮಾರ್ಗದರ್ಶನ ಕೊರ್ಪುನಂಚಿನ ಒಂಜಿ ಕೆಲಸ ಮಲ್ಪುಡು ಪನ್ಪಿನ ಎಂಕಲ್ನ ಧ್ಯೇಯ. ಸುರುಕು ಯಾನು ಈ ಉಚಿತ ವೆಬಿನಾರ್ ಬಗ್ಗೆ ಪನ್ಪೆ. ಇಂದು ಒಂದು ಭಾರಿ ಸಂತೋಷದ ವಿಷಯ. ಇಂದು ವೆಬಿನಾರ್ ಸಂಪೂರ್ಣವಾದ ಫ್ರೀ ಪಂಡ ಉಚಿತವಾದೇ ಉಂಡು. ನೆತ್ತ ಪುದಾರ್ ಬ್ಯಾಂಕಿಂಗ್ ಆ್ಯಂಡ್ ಕಾಂಪಿಟೇಟಿವ್ ಎಕ್ಸಾಮ್ ಪ್ರಿಪರೇಷನ್ ವೆಬಿನಾರ್ ಪಂಡದು. ನೆಟ್ಟೆ ಎಂಕಲು ಪಾತಿರುನ ಕೆಲ ವಿಷಯಲು ಬ್ಯಾಂಕಿಂಗ್ ಪರೀಕ್ಷೆ ಪಂಡ ಎಂಚಿನ ಒವು ಪರೀಕ್ಷೆ ನೆಟ್ ಉಂಡು. ನೆಟ್ SBI, IBPS, RRB, PO ಪಂಡ ಪ್ರೊಬೇಷನರ್ ಆಫೀಸರ್ ಬೊಕ್ಕ ಕ್ಲರ್ಕ್ ಸಂಬಂಧಪಟ್ಟ ಪರೀಕ್ಷೆಲುಲ್ಲ, ಇನ್ಶೂರೆನ್ಸ್ ಕಂಪನಿ, SSID, ಸರ್ಕಾರಿ ವಲಯಡು ಬೋಡ್ನಾತೆ ಉದ್ಯೋಗಲುಲ್ಲ ಐಕ್ಯ ಬೋಡಿತ್ತಿನ ಸ್ಪರ್ಧಾತ್ಮಕ ಪರೀಕ್ಷೆಗಳು ಓ ಪೂರ ಬರ್ಪುಂಡು. ಪ್ರಾಮುಖ್ಯವಾದ ಬ್ಯಾಂಕ್ದ ಪರೀಕ್ಷೆಲು ಐತ ಬಗ್ಗೆ ಎಂಕುಲು ಸಂಪೂರ್ಣ ಮಾಹಿತಿನ ಮುಲ್ಪ ಕೊರ್ಪ. ಇನ್ನಲ್ಲಿ ಏರು ಸುರು ಮಲ್ಪಡು, ವಾ ಪುಸ್ತಕ ಓದೋಡು, ವಾ ಕೋರ್ಸು ಓದೋಡು, ಒಂಜಿ ದಿನಕ್ಕೂ ಏತ್ ಓದೋಡೆ ಪರೀಕ್ಷೆಡು ಅಯ್ಯ ಸಕ್ಸಸ್ ಆವಡಾಂಡ ಯಶಸ್ಸು ಆವಡಾಂಡ ವಾ ತಂತ್ರ ಪೂರ ಅನುಸರಿಸೋಡು, ಸಮಯನ ಎಂಚ ನಿರ್ವಹಣೆ ಮಲ್ಪಡು, ತಪ್ಪು ಮಲ್ಪನ ಎಂಚ ಐನ ತಪ್ಪಿಸೋಡು. ಈ ವೆಬಿನಾರ್ ಖಾಲಿ ಜೋಕ್ಲೆಗೆ ಮಾತ್ರತ್ ಪದವೀಧರೆ ಅದು ಇಲ್ಲಡು ಪುನಕುಲು, ಕೆಲಸ ನಾಡೊಂದು ಪುನಕುಲು, ಕಾಲೇಜ್ ವಿದ್ಯಾರ್ಥಿಗಳಿಗೆಲ್ಲ ಒಂದು ಬಾರಿ ಒಂಜಿ ಉಪಯುಕ್ತವಾಯಿನಂಚಿನ ಒಂಜಿ ವೆಬಿನಾರ್. ನೆಟ್ ಪೂರ ಜೋಕುಲ ಭಾಗವಹಿಸೋಡು. ನೆಕ್ ಬೋಡಾದ ರಿಜಿಸ್ಟ್ರೇಷನ್ ಮಲ್ಪಾರೆ ವಿಡಿಯೋದ ತಿರುತೆಂಕುಲು ಗೂಗಲ್ ಫಾರ್ಮ್ ಲಿಂಕ್ಲ ಕೊರ್ತ ಐಟ್ ನೋಂದಣಿ ಮಲ್ಪೊಡು ಪನ್ಪುದಿಯಾನ್ ವಿನಂತಿ ಮಲ್ಪುವೆ.
ಎಂಕಲ್ನ ಬ್ಯಾಂಕಿಂಗ್ ಕೋರ್ಸುಲು ಆನ್ಲೈನ್ ಬ್ಯಾಂಕಿಂಗ್ ಆ್ಯಂಡ್ ಕಾಂಪಿಟೇಟಿವ್ ಎಕ್ಸಾಮ್ ಕೋರ್ಸ್ ಎಂಕ್ಲಡುಂಡು. ಒಂದು ಬ್ಯಾಂಕಿಂಗ್ ಪರೀಕ್ಷೆಡ್ ಇತ್ತೆ ಸ್ಪರ್ಧೆ ಜಾಸ್ತಿ ಆವೊಂದುಂಡು. ಸುಮಾರಾತ್ ಬ್ಯಾಂಕುಲು ಇತ್ತೆ ಕಾಲ್ ಫಾರ್ ಮಲ್ದ ಪ್ರೊಬೇಷನರಿ ಆಫೀಸರ್ ಬೊಕ ಕ್ಲರ್ಕ್ ಪೋಸ್ಟ್ಗೆ ಕಾಲ್ ಫಾರ್ ಮಲ್ದ. ಅಂಜನ ಸರ್ಕಾರಲ 50,000 ಮಿಕ್ಕದ ಕೆಲಸಗು ಬೇತೆ ಬೇತೆ ಇಲಾಖೆಡ್ ಕಾಲ್ ಫಾರ್ ಮಲ್ತೊಂದುಲ್ಲೇರು. ಜೋಕ್ಲೆಗ್ ನೆತ್ತ ಬಗ್ಗೆ ಹೆಚ್ಚಿನ ಜಾಣ್ಮೆ ಬೋಡು ಅವಿನ ಸ್ಕಿಲ್ ಡೆವಲಪ್ಮೆಂಟ್ ಎಂಕುಲು ಪನ್ಪ. ಆ ಜಾಡ್ಮೆನ ಕೊರ್ಪುನ ಕೆಲಸ ಎಂಕುಲು ಮಲ್ತೊಂದುಲ್ಲ. ಐಕ್ ಬೋಡಾದು ಎಡ್ಡೆ ಕ್ವಾಲಿಟಿದ ಗುಣಮಟ್ಟದ ಒಂಜಿ ಅಧ್ಯಯನದ ವಸ್ತುಲೇನು ಅಧ್ಯಯನ ಸಾಮಗ್ರಿನ ಮಂದ ಪನ್ಪ ಐ ನಮ್ಮ ಕೋರ್ಸ್ ಕೊರೊಂದುಲ್ಲ. ಪ್ರಾಮುಖ್ಯವಾದ ಬ್ಯಾಂಕ್ ಬೊಕ ಬೇತೆ ಸ್ಪರ್ಧಾತ್ಮಕ ಪರೀಕ್ಷೆಡ್ ಬರ್ಪುನ ಸಾಮಾನ್ಯವಾದ ಬರ್ಪುನ ಕ್ವಾಂಟಿಟೇಟಿವ್ ಆಪ್ಟಿಟ್ಯೂಡ್, ಸಿಂಪ್ಲಿಫಿಕೇಶನ್, ನಂಬರ್ ಸೀರೀಸ್, ಅರಿಥ್ಮೆಟಿಕ್, ಡಾಟಾ ಇಂಟರ್ಪ್ರಿಟೇಷನ್, ವರ್ಡ್ ಪ್ರಾಬ್ಲಮ್ಸ್ ಇಂಚಿನೈನ್ ಸಂಪೂರ್ಣವಾದ ಎಂಕುಲು ಆನ್ಲೈನ್ ಕೋರ್ಸ್ಡ್ ಕೊರ್ಪ. ನಾನೊಂಜಿ ಲಾಜಿಕಲ್ ರೀಸನಿಂಗ್ ಉಂಡು, ಸೀಟಿಂಗ್ ಅರೇಂಜ್ಮೆಂಟ್, ಪಝಲ್, ಕೋಡಿಂಗ್ ಡಿಕೋಡಿಂಗ್, ಸಿಲೋಗಿಸಮ್, ಅನಾಲಿಟಿಕಲ್ ರೀಸನಿಂಗ್, ಬ್ಲಡ್ ರಿಲೇಷನ್, ಡೈರೆಕ್ಷನ್, ಆರ್ಡರ್ ರ್ಯಾಂಕಿಂಗ್ ಇಂಚಿನ ಪೂರ ವಿಷಯವನ್ನು ಸೇರಿದಿನ ನನೊಂಜಿ ಸಬ್ಜೆಕ್ಟ್ ಐತ ಎಂಕುಲು ಆನ್ಲೈನ್ ಕೋರ್ಸ್ ಕೊರ್ಪ. ಮೂಜಿನೇದಾದ ಜೋಕ್ಲೆ ಕಷ್ಟ ಆಪು ನಾವು ಇಂಗ್ಲಿಷ್ ಗ್ರಾಮರ್ ನೆತ್ತ ಬಗ್ಗೆ ಇಂಗ್ಲಿಷ್ ಗ್ರಾಮರ್ ಕೋರ್ಸ್ ಉಂಡು. ಪಾರ್ಟ್ಸ್ ಆಫ್ ಸ್ಪೀಚ್, ಟೆನ್ಸಸ್, ಆರ್ಟಿಕಲ್ಸ್, ಪ್ರಿಪೊಸಿಷನ್ಸ್, ವೆಕ್ಯಾಬುಲರಿ, ರೀಡಿಂಗ್ ಕಾಂಪ್ರಹೆನ್ಷನ್, ಸೆಂಟೆನ್ಸ್ ಕರೆಕ್ಷನ್, ಎರರ್ ಸ್ಪಾಟಿಂಗ್ ಇಂಚ ಲಾಜಿಕಲ್ ರೀಸನಿಂಗ್ ದ ಈ ಬ್ಯಾಂಕಿಂಗ್ ಸ್ಪರ್ಧಾತ್ಮಕ ಪರೀಕ್ಷೆದ ಸಿಲೆಬಸ್ ಪೂರಲ ಐಕ್ ಸೇರ್ದುಂಡು. ಎಂಕಲ್ನ ಕೋರ್ಸ್ಡ್ ವಿಡಿಯೋ ಪಾಟಲು ಲೈಟ್ ಬೊಕ್ಕ PDF ನೋಟ್ಸ್ ಎಲ್ಲ ಉಂಡು. ನೋದೆಡ್ದು ಜಾಸ್ತಿ ಸಾಲ್ವ್ಡ್ ಪ್ರಾಬ್ಲಮ್ಸ್ ಇಲ್ಲ, ಸುಲಭದ ವಿವರಣೆ ಕೊರ್ಪ. ಇಲ್ಲಾರ್ದೆ ಓದಿ ನಿಂದು ಒಡೆಲು ಪೋಡುಂದಿಜ್ಜಿ, ಇಲ್ಲಾರ್ದೆ ಓದುದು ಪಾಸ್ ಆವಲಿ. ಇಂದು ಬರ್ಪು ನಂಚಿನ ಬ್ಯಾಂಕಿಂಗ್ ಬೊಕ್ಕ ಬೇತೆ ಸರಕಾರಿ ಉದ್ಯೋಗದ ಕಾಂಪಿಟೇಟಿವ್ ಎಕ್ಸಾಮಿನೇಷನ್ ಐತ ಪ್ರಥಮ ಹಂತದ ಕೋರ್ಸಸ್ ಎಂಕುಲು ಕೊರ್ಪ. ಅಲ್ಲ ಬ್ಯಾಂಕ್ ದಂಡ ರೆಡ್ ಎಕ್ಸಾಮ್ ಉಂಡು, ಪ್ರಿಲಿಮಿನರಿ ಎಕ್ಸಾಮ್ ಉಂಡು, ಮೈನ್ಸ್ ಎಕ್ಸಾಮ್ದು ಉಂಡು. ಐಗೆ ಬೋಡಿತ್ತಿನ ಪೂರ ರೀತಿದ ಕೋರ್ಸ್ ಎಂಕುಲು ಕೊರ್ಪ. ಐಟಿ ಹೂ ಪೂರ ಸಬ್ಜೆಕ್ಟ್ ಬರ್ಪುಂಡು. ಐಗೆ ಸಂಬಂಧಪಟ್ಟನ ವಿಡಿಯೋ ಐದು ಬೊಕ್ಕ ಕ್ವಶನ್ ಸಾಲ್ವ್ಡ್ ಐದು ಬೊಕ್ಕ ಐಗೆ ಸಂಬಂಧಪಟ್ಟ ಸಾಮಗ್ರಿ ಮೆಟೀರಿಯಲ್ ಇಂದನ್ನು ಪೂರ ಎಂಕುಲು ಕೊರ್ಪ. ಅವಳ ಭಾರಿ ಕಡಿಮೆ ರೇಟೆಡ್ ಎಂಕುಲ ಇನ್ನು ಕೊರ್ಪ. ನಾನು ಎಂಕಲ್ನ ಈ ಬಲ್ಯಾಸ್ ಎಜುಕೇಷನ್ ಆ್ಯಂಡ್ ಕನ್ಸಲ್ಟೆನ್ಸಿ ಪಂಡ ಸಲಹೆ ಬೊಕ ಮಾರ್ಗದರ್ಶನ ಕೊರ್ಪನ ಸೇವೆನ್ಲ ಎಂಕುಲು ಕೊರ್ಪ. ಐನ ಕನ್ಸಲ್ಟೆನ್ಸಿ ಸರ್ವೀಸ್ ನಮ್ಮ ಪನ್ಪ. ಇಂದು ಬಲ್ಯಾಸ್ ಎಜುಕೇಷನ್ ಆ್ಯಂಡ್ ಕನ್ಸಲ್ಟೆನ್ಸಿ ಒಂಜಿ ಬ್ಯಾಂಕಿಂಗ್ ಕೋಚಿಂಗ್ ಮಲ್ಪನ ಸಂಸ್ಥೆ, ಖಾಲಿ ಒಂಜಿ ಬ್ಯಾಂಕಿಂಗ್ ಕೋಚಿಂಗ್ ಮಾತ್ರ ಮಲ್ಪನ ಸಂಸ್ಥೆ ಅತ್ತು. ನೆಟ್ ಎಂಕುಲು ಪ್ರಮುಖವಾದ ಬೇತೆ ಬೇತೆ ಸಲಹಾ ಸೇವೆನ ಎಂಕುಲು ಕೊರೊಂದುಲ್ಲ. ಸುರುಕು ಎಜುಕೇಷನಲ್ ಕನ್ಸಲ್ಟೆನ್ಸಿ ಕೊರ್ಪ. ನೆಟ್ 10ನೇ ತರಗತಿ ಪಾಸ್ ಆಯ್ಬೋಕ, PUC ಆಯ್ಬೋಕ, ಡಿಗ್ರಿ ಆಯ್ಬೋಕ, ಓ ಕೋರ್ಸ್ಗೆ ಪೋಡು, ವೈನ್ ಆಯ್ಕೆ ಮಲ್ಪಡು, ವಾ ಕಾಲೇಜ್ ಎಡ್ಡೆ ಓ ಕ್ಷೇತ್ರಡು ಅಗ್ಲೆಗೆ ಉದ್ಯೋಗ ಅವಕಾಶಗಳು ಉಲ್ಲ ಎತ್ತ ಬಗ್ಗೆ ಪೂರ ಎಂಕುಲು ಸಲಹೆ ಬೊಕ ಮಾರ್ಗದರ್ಶನ ಕೊಡ್ಪ. ರೆಡ್ಡೆನದಾದ ಜಾಬ್ ಕನ್ಸಲ್ಟೆನ್ಸಿ ಅಥವಾ ಕೆರಿಯರ್ ಕನ್ಸಲ್ಟೆನ್ಸಿ. ನೆಟ್ ಜೋಕ್ಲೆಗ್ ನಿಖಿಲ್ನ ಆಸಕ್ತಿ ಇಂಚಿನ ವಾ ಉದ್ಯೋಗ ನಿಖಿಲೆಗ್ ಎಡ್ಡೆ ಆಪುಂಡು. ಸರಕಾರಿ ಕೆಲಸನ, ಖಾಸಗಿ ಕೆಲಸನ, ಅತ ನಿಖಲು ಉನ್ನತ ಶಿಕ್ಷಣಗೂ ಪೋಪಾರ, ಸ್ಪರ್ಧಾತ್ಮಕ ಪರೀಕ್ಷೆ ಬರೆಪಾರ, ನಿಖಲ್ ಔದ್ಯೋಗಿಕ ಯೋಜನೆ ಇಂಚಿನ ಐಕೆ ನಿಖಲು ಎಂಚ ಅಪ್ಲಿಕೇಶನ್ ಬರೆಪಾರು, ರೆಸ್ಯೂಮ್ ಗೈಡೆನ್ಸ್, ಇಂಟರ್ವ್ಯೂಗೆ ಎಂಚ ಪ್ರಿಪರೇಷನ್ ಆಪಾರು ನೆಕ್ ಪೂರ ಎಂಕುಲು ವೈಯಕ್ತಿಕವಾದ ಎಂಕುಲು ಮಾರ್ಗದರ್ಶನ ಬೊಕ ಸಲಹೆನು ಕೊರ್ಪ. ಅಂಚನೆ ಪೇರೆಂಟ್ ಕನ್ಸಲ್ಟೆನ್ಸಿ ಉಂಡು. ಇನಿಕ್ ಸುಮಾರು ಪೇರೆಂಟ್ ಅಪ್ಪೆಮ್ಮೆ ಪೋಷಕರಿಗೆ ಒಂಜಿ ಪ್ರಶ್ನೆ ಇಪ್ಪುಂಡು. ಎನ್ನ ಮಗೆ ಅಥವಾ ಮಗಳು ವಾ ಶಿಕ್ಷಣಗೂ ಪೋಡು,
ವಾ ಕಾಲೇಜಿಗೆ ಪೋಡು, ವಾ ಕೋರ್ಸ್ ನಾಲ್ ಗೆತನೋಡು, ವಾ ಪರೀಕ್ಷೆ ಆಯೆ ಅಥವಾ ಅಲ್ಲಿ ಬರೆವಡು ನೆತ್ತ ಬಗ್ಗೆ ಪೇರೆಂಟ್ಗೆ ಅಪ್ಪೆ ಅಮ್ಮಗೆ ಪೋಷಕರಿಗೆ ಒಂಜಿ ಮಲ್ಲ ಗೊಂದಲ ಉಪ್ಪುಂಡು, ಕನ್ಫ್ಯೂಸ್ ಉಪ್ಪುಂಡು. ಎಂಕುಲು ಆ ಪೋಷಕರಿಗೆಲ್ಲ ಸಲಹೆ ಬಕ ಮಾರ್ಗದರ್ಶನ ಕೊರ್ಪ. ನನ್ನ ನಾಲ್ನೇದಾದು ರಿಸರ್ಚ್ ಕನ್ಸಲ್ಟೆನ್ಸಿ, ಸಂಶೋಧನಾ ಸಲಹೆಗಳನ್ನೆಲ್ಲ ಎಂಕುಲು ಕೊರ್ಪ. ಯುಜಿಡ್ PG ಕೋರ್ಸ್ಡ್ MPhil ಮಲ್ಪನ PhD ಮಲ್ಪನ ಸಂಶೋಧನಾ ವಿದ್ಯಾರ್ಥಿಗಳಿಗೆ ಸಂಶೋಧನೆ ಮಲ್ಪನಾಯ್ತ ಬಗ್ಗೆ ಎಂಕುಲು ಮಾಹಿತಿ ಬಕ ಸಲಹೆ ಎಂಕುಲು ಕೊರ್ಪ. ಐಟ್ ರಿಸರ್ಚ್ ಟಾಪಿಕ್ ಎಂಚ ಆಯ್ಕೆ ಮಲ್ಪನು, ಸಿನಾಪ್ಸಿಸ್ ಬರೆಪುನೆಂಚ, ಪ್ರಪೋಸಲ್ ಮಲ್ಪನೆಂಚ, ಡಾಟಾ ಅನಾಲಿಸಿಸ್ ಮಲ್ಪನೆಂಚನ, ರಿಸರ್ಚ್ ಪೇಪರ್ ರೈಟಿಂಗ್ ಯಾವ ರೀತಿ ಬರೆಯೋಡು, ಪಬ್ಲಿಕೇಶನ್ ಗೈಡೆನ್ಸ್ ಪೂರ ಇಂಚಿನ ಉಂಡು, ಐತ ಫಾರ್ಮೇಟ್ ಎಂಚಿನ, ಜರ್ನಲ್ ಇಂಚ ಸೆಲೆಕ್ಷನ್ ಮಲ್ಪಡು, ಇಂಚಿನ ಸುಮಾರಾತ್ ವಿಷಯದ ಬಗ್ಗೆ ಎಂಕುಲು ಹಂತ ಹಂತೊಡಕ್ಲೆಗ್ ಮಾರ್ಗದರ್ಶನ ಕೊರ್ಪ. ಎಂಕಲ್ನ ಬಲ್ಯಾಸ್ ಎಜುಕೇಷನ್ ಅಂಡ್ ಕನ್ಸಲ್ಟೆನ್ಸಿ ಈ ಸಂಸ್ಥೆ ಕೆಲಸ ಮಲ್ಪನ ಯಾನ್ ಐತ ಫೌಂಡರ್ ಆದ್ ಸುಮಾರು 35 ವರ್ಷಕ್ಲೂ ಜಾಸ್ತಿ ಯಾನ್ ಎಂಕಲ್ ಬೋಧನಾ ಅನುಭವ ಉಂಡು. ಕಾಮರ್ಸ್ ಡಿಪಾರ್ಟ್ಮೆಂಟ್ ಡ್ಯಾನ್ ಪ್ರೊಫೆಸರ್ ಆದ್, ವಿಭಾಗ ಮುಖ್ಯಸ್ಥೆ ಆದ್ ಸುಮಾರಾತ್ ವರ್ಷ ಕೆಲಸ ಮಲ್ದೆ. ಐಕ್ ಬೋಡಾದ ಈ ಎನ್ನ ಅನುಭವನು ತುಳುನಾಡ್ದ ಜೋಕ್ಲೆಗ್ ಬೋಡಾದ ಯಾನ್ ಐನ್ ದಾರಿ ಎರಡು ಪನ್ಪಿನ ಸಂಕಲ್ಪ ಮಲ್ತೆ. ಅಂಚಾದ ಈ ಎನ್ನ ಅನುಭವನು ಯಾನ್ ತುಳುನಾಡ ಈ ಜವಣರಿಗೆ ಜೋಕ್ಲೆಗ್ ಕೊರ್ರೆ ಸದಾ ಯಾನ್ ಸನ್ನದ್ಧ ಆದವಲ್ಲೆ. ಇಂದು ಪೂರ ವಿದ್ಯಾರ್ಥಿ ಕೇಂದ್ರಿತ ಕಲಿಕೆ ಆಗ್ಲೇ ಓಬೋಡು ಐನೇ ಎಂಕುಲು ಪಂದು ಕೊರ್ಪನಂಚಿನ ವಿದ್ಯಾರ್ಥಿ ಕೇಂದ್ರಿತ ಒಂಜಿ ಕಲಿಕೆ ಮೂಲು ಗುಣಮಟ್ಟದ ಕ್ವಾಲಿಟಿ ಉಪ್ಪುನಂಚಿನ ಅಧ್ಯಯನದ ಸಾಮಗ್ರಿಗಳು ಬೋರ್ಡು ಕೋರ್ಸ್ ಬೋರ್ಡು ಒಯ್ತ ಬಗ್ಗೆ ಅಕ್ಲೆಗೆ ಮಾಹಿತಿ ಬೋರ್ಡು ನೆತ್ತ ಬಗ್ಗೆ ಎಂಕುಲು ವೈಯಕ್ತಿಕಲ ಕೊರ್ಪ ಐದು ಬಕ್ಕ ವೆಬಿನಾರ್ ಇಂಚಿನ ಸೆಮಿನಾರನ್ನು ಎಂಕಲ್ ಮಲ್ಪಿನ ಅವರ ಅಕ್ಲೆಗೆ ಅಕ್ಲ ಅರಿವನ್ನು ಜಾಸ್ತಿ ಮಲ್ಪ ಮೂಲ ಎಂಕುಲು ಆನ್ಲೈನ್ ಸಪೋರ್ಟ್ ಕೊರ್ಪ ಎಂಕಲ ಫೀಸ್ ಅತ್ಯಂತ ಕಡಿಮೆ ಉಂಡು. ವೆಬಿನಾರ್ ಫ್ರೀ ಎಂಕುಲು ಮಲ್ಪನು ಆಯ್ಕೆ ವಾ ಜೋಕಲ್ಲ ಸೇರೋಲಿ ಮಾಹಿತಿಯನ್ನು ಅಕಲು ಪಡೆದುಕೊಳ್ಳಲಿ. ಎಂಕಲು ಪ್ರಾಕ್ಟಿಕಲ್ ಆದಕ್ಲಿಗೆ ಗೈಡೆನ್ಸ್ ಕೊರ್ಪ. ಎಂಕಲ ಉದ್ದೇಶ ಜೋಕುಲು ಅಧ್ಯಯನ ಮಲ್ಪಡು ಬೊಕ್ಕ ಐಟ್ ಯಶಸ್ಸಾವಡು, ಲರ್ನ್ ಗ್ರೋ ಆ್ಯಂಡ್ ಸಕ್ಸೀಡ್ ಅವು ಎಂಕಲ್ನ ಸಂಸ್ಥೆದ ಉದ್ದೇಶ. ಅಂಚಾದ ಎಂಕಲ್ನ ಪೂರ ಸರ್ವಿಸಸ್ ಐನುಂಡು ಐನಗೆ ತೊಂದರೆ ನಿಕ್ಲೆಗ್ ವೆಬ್ಸೈಟ್ ಎಂಕಲು ಲಿಂಕ್ ಕೊರ್ಪ. ಬೊಕ್ಕ ಹೆಚ್ಚಿನ ಜೋಕ್ಲೆನ್ 20 ವರ್ಷ ಹಿಡ್ದು 30 ವರ್ಷದ ಆ ಮಧ್ಯದ ಜೋಕ್ಲೆನ್ ಎಲ್ಲಂಜಿ 16 ತಾರೀಕು ದಾನಿ 10 ಗಂಟೆಗೆ ಎಂಕಲು ಮಲ್ಪನ ಉಚಿತವಾದ ಮಲ್ಪನ ವೆಬಿನಾರ್ಗೆ ಜಾಯ್ನ್ ಆವಡು ಆಯ್ತಾ ಲಿಂಕ್ಲ ಎಂಕಲು ಮೂಲ ಕೊರ್ಪ. ನಿಖಲ್ನ ಯಶಸ್ಸು ನಿಖಲ್ನ ನಿರಂತರ ಪರಿಶ್ರಮ ಬೊಕ್ಕ ಸರಿಯಾಯಿನ ಪ್ಲಾನ್ ಯೋಜನೆ ನೆತ್ತ ಮುಖಾರ ಆಪುಂಡು. ನಿಖಲು ಬ್ಯಾಂಕ್ ಪರೀಕ್ಷೆ ಬೋಡಾದು ಸರಿಯಾಯಿನ ತಯಾರಿ ಮಲ್ತಂಡ ನಿಖಲ್ನ ವೃತ್ತಿ ಜೀವನ ಎಡ್ಡೆ ಆಪುಂಡು, ನಿಖಲ ಎಡ್ ಕೆಲಸ ತಿಕ್ಕೊಂಡು ಅಂಚಾದ ನಿಖಲು ಏಪಲ ಬಲ್ಯಾಸ್ ಎಜುಕೇಷನ್ ಆ್ಯಂಡ್ ಕನ್ಸಲ್ಟೆನ್ಸಿ ನೆತ್ತ ಬಳಕೆ ಮಲ್ಪುಲೆ. ಬಲ್ಯಾಸ್ ಎಜುಕೇಷನ್ ಆ್ಯಂಡ್ ಕನ್ಸಲ್ಟೆನ್ಸಿ ಸದಾ ನಿಖಲೊಟ್ಟುಗು ವಿಪ್ಪುಂಡು. ತುಳುನಾಡದ ಜವಣರ ಔದ್ಯೋಗಿಕ ಕನಸನ್ನು, ಶಿಕ್ಷಣದ ಕನಸನ್ನು, ಸಂಶೋಧನೆದ ಕನಸನ್ನು ನನಸು ಮಲ್ಪಡು ಪನ್ಪಿನ ಒಂಜಿ ಮಹತ್ತರ ಉದ್ದೇಶದಿ ಒಂದು ಬತ್ತಿನ ಇಂದು ಆನ್ಲೈನ್ ಸಂಸ್ಥೆ ಬಲ್ಯಾಸ್ ಎಜುಕೇಷನ್ ಆ್ಯಂಡ್ ಕನ್ಸಲ್ಟೆನ್ಸಿ. ನೆಗ್ಲೆ ಪೂರ ಎನ್ನ ನಮಸ್ಕಾರ ಬಕ ಧನ್ಯವಾದ.